ಬಂದುಳೆ ಮಾಮಲ್ಲ ಕಾರಣಿಕದ ಸಾನ್ನಿಧ್ಯ ಕಂಡೇವು ಅಡೆಪು ಎರ್ಮಾಳು ಜಪ್ಪು ಪಣಪುನ ಕಟ್ಲೆತ್ತಿನಂಚೆತ್ತಿನ ಧರ್ಮರಸು ಉಳ್ಳಾಯನ ಕಂಡೇವು ಊಡುದ ಕಂಡೇವುದ ಈ ಪುಣ್ಯ ಸಾನ್ನಿಧ್ಯ. ಇಂಚಿತ್ತಿನ ಸಾನ್ನಿಧ್ಯದ ಉಳ್ಳಾಯೆ ಈ ಸಾನ್ನಿಧ್ಯಕ್ಕೆ ಬತ್ತನಂಚಿತ್ತನ ಕತೆ ಕಂಡೇವು ಬೂಡುದ ಒಂಜಿ ಧರ್ಮದ ಕತೆ ಅವೊಂಜಿ ರೋಚಕಾಯಿನವು ನಂಗೆ ಮೇ ಇರ್ಮೆನಾಪನವು. ಏಳು ಕಡಲದ ಆ ಸಿರಿಗಂಗೆರ್ದು ಉದಿತು ಬತ್ತನಂಚೆತ್ತಿನ ಧರ್ಮರಸು ಉಳ್ಳಾಯ ತನ್ನ ಪರಿವಾರದೊಟ್ಟಿಗೆ ಬರ್ಪೇರು. ಬತ್ತದು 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 ಆರು ಸಾರಂತಾಯ ಗರಡದಂಚಿ ಬರ್ಪೇರು. ಅವಳು ವೀರ ಪುರುಷರಾಯಿನಂಚಿತ್ತನ ಕಾಂತಬಾರೆ ಬುಧಾಬಾರಿರು ಅವಳು ಸಾಧಕ ಗರಡಿಡು ಸಾಧಕ ಮಲ್ತೊಂದಿಪ್ಪೇರು. ಅಡೆ ಬರುಡ ದುಂಬು ಅರೆಗ್ ಗಂಗನಾಡಿ ಕುಮಾರಿ ಅವಳು ತಡೆತುದುಂತುವೆರು. ತಡೆತುಂತುದುಂತುದು ಬಾನದೆತ್ತರಗು ಬುಳೆದುಂತಿನಂಚಿತ್ತಿನ ಗಂಗನಾಡಿ ಕುಮಾರಿ ಉಳ್ಳಾಯ ಬತ್ತಿನ ಸಾನ್ನಿಧ್ಯನು ತೂದು ಅವಳು ಶರಣು ಪೋಪೇರು. ಆ ಕಾಲಗಟ್ಟುಡು ಉಳ್ಳಾಯೆ ಸಾರಂತಾಯಗ್ ಒಲಿದು ಅವಳು ಅರೆಗೆ ನಿಲೆ ಕೊರ್ರೆ. ಆತ ಮಾತ್ರ ಗಂಗನಾಡಿ ಕುಮಾರೆ ಆಯಿನಂಚಿತ್ತನ ಸಾರಂತಾಯಗೆ ವಿಶೇಷವಾಯಿನಂಚಿತ್ತನ ಸಾನ್ನಿಧ್ಯನು ಅವಳು ಒದಗಾವಿರು. ಉಳ್ಳಾಯಲ ಸಾರಂತಾಯಲ ಬತ್ತನಂಚಿತ್ತನ ಸಂದರ್ಭಡು ಅವಳಿತ್ತಿನಂಚಿತ್ತಿನ ಕಾಂತಬಾರೆ ಬುಧಬಾರಿರು ಅಕುಲು ಬಡಕಾಯಿ ಮರ್ಗಿಲ್ಗೆ ಜತ್ತು ಪೋಪೇರು. ಬಳಕಾಯಿ ಮರ್ಗಿಲ್ಗೆ ಜತ್ತು ಪೋದು ಅಕಲ್ನ ಸಾನ್ನಿಧ್ಯನು ಆಕಲು ಪಡೆಪೇರು. ಇಡೆ ಬತ್ತಿನ ಪಗ ಸಾರಂತಾಯಗೆ ಉಳ್ಳಾಯಿ ಸಾನ್ನಿಧ್ಯ ಕೊರ್ಪೇರು. ವರ್ಷಗೊರ ಕಂಡೋವುದ ನಿಲಟ್ಟು ಯಾನು ಕೊನೆ ಉರುವೆ ಕಂಡೇವುದ ನಿಲಿಡ್ದು ಎನ್ನ ಪತ್ತು ಬಾಲ ಭಂಡಾರ ತರತಾಯಿಗೆ ತರೆಪುದೆ ಬೆರಿತಾಯಿಗೆ ಬರೆಪುದೆ ಆಳಪಲ್ಲೆಂಕಿ ಮುತ್ತಿತಾಮರೆ ಕೊಂಬು ತಂಪಡೆ ಪಕ್ಕಿ ನಿಶಾನೆ ಸಕಲ ಬಿರ್ದಾವಳಿದೊಟ್ಟಿಗೆ ಭಂಡಾರ ಬತ್ತದು ಎಂಕಾವಡ ತಕ್ಕವಾಯಿನಂచెತ್ತನ ಮೆಚ್ಚಿ ಬುಳ್ಯಾನ ಬಲುಪದ ಮೆಚ್ಚಿನ ಮೂಲ ಪಡೆಪೆ ಆತನೇಟ ನಿಕ್ಕ ಅಧಿಕಾರ ಪಣಪುನವೇನು ಸಾರಂತಾಯಗ್ ಮಾಮಲ್ಲ ಕಾರಣಿಕದ ಉಳ್ಳಾಯ ಕೊರ್ಪೆರು. ಇನಿಕ್ಕಲ ಆ ಸಾನ್ನಿಧ್ಯುಡು ಉಳ್ಳಾಯನ ಅನುಗ್ರಹದೊಟ್ಟಿಗೆ ಉಳ್ಳಾಯನ ಮೆಚ್ಚಿ ಅದು ಸಾರಂತಾಯನ ವೈಭವದ ನೇಮೋತ್ಸವ ಪರಿವಾರ ಶಕ್ತಿನ ನೇಮೋತ್ಸವ ನಡಪುಂಡು. ಅಲ್ತ್ರದ ದುಂಬತ್ತ ಬನ್ನಗ ಇರುವೆರು ಮಗವೀರರ ಒಟ್ಟಾಪಿರು ಅಕುಲು ಬತ್ತದು ಉಳ್ಳಾಯನ ಈ ನಡಕ್ಕೆ ಎದುರು ಎದುರುಂತುದು ಅರೆನಿ ಕಡಪು ಕಡಪವೆರು. ಅಕಿಲಿಗೆ ಉಳ್ಳಾಯ ಅನುಗ್ರಹ ಮಲ್ಪೆರು. ಎಂಕ್ಲೆಗಿರ್ನ ದಾದ ಅನುಗ್ರಹ ಅಂದಕ್ಕೆ ಎನ್ನಗ ನಿಖಲ್ನ ಒಂಜಿಗೆ ಏನದ ಬಂಜಿಗೆ ಬೋಡಾಪುನಂ ಚಿತ್ತಿನ ಮಚ್ಚೊಂಗುಲ್ಲ ಬೋಂಟೆ ಮೂಲು ಪಾಡ್ನ ಮುಖೇನ ನಿಖಲಿಗೆ ತಿಕ್ಕಡೆ ಪಣದ ಅನುಗ್ರಹ ಮಲ್ಪೆರು. ಇನಿಕ್ಕಲ ಒಂಜಿ ತಿಂಗಳು ದುಂಬು ಕಂಡೇವುದ ಜಾತ್ರೆದ ದುಂಬು ಆ ಮೂಲು ಮಚ್ಚೊಂಗುಲ್ನ ಬೋಂಟೆ ನಡಪುಂಡು. ಜಾತಿ ಮತ ಭೇದದಂತೆ ಐಟ ಮಾತ ಧರ್ಮದ ಕುಲ್ಲ ಬರ್ಪೇರೆ, ಮುಸಲ್ಮಾನರು ಬರ್ಪೇರೆ, ಕ್ರೈಸ್ತರು ಬರ್ಪೇರೆ, ಹಿಂದುಳು ಬರ್ಪೇರೆ, ಮಾತೇರ್ಲ ಬತ್ತದು ಮೂಲು ಮಚ್ಚೊಂಗುಲ್ನ ಬೋಂಟೆ ನಡಪುಂಡು. ಬೋಂಟೆ ನಡತದ ಐವಕ್ಕೋ ಅವಳು ಮೊಗವೀರ ಸಮುದಾಯದ ಒಂಜಿ ವರ್ಗ ಅಕಲು ಒಂಜಾತ್ ಮಚ್ಚೊಂಗುಳೇನು ಕನತದ ಪಂಡ ಮೀನುಲೇನು ಕನತದ ಕಂಡೆ ಉಡುಗು ಕೊರ್ಪನಂಚೊತ್ತನ ಕ್ರಮುಂಡು. ಅವಳು ಹಿರಿಯ ಆಕಲಿಗೆ ಎಡೆಬಲಸುನಂಚೊತ್ತನ ಕ್ರಮುಂಡು. ಅಂಚು ಉಳ್ಳಾಯ ಆಕಲಿಗೆ ಅನುಗ್ರಹ ಮಲ್ಪೆರು. ಉಳ್ಳಾಯೆ ಈ ಸಾನ್ನಿಧ್ಯೋಡು ಬತ್ತದು ಕಂಡೆ ಊಡುಡು ಕೊನೆ ಊರುವೆರು. ಕಂಡೆ ಊಡುಡು ಉಳ್ಳಾಯ ಕೊನೆ ಊರುಡು ಕಾರಣದಾದ ಕಾರಣದಾದ ಕೆಂಡ ಕಂಡೆ ಊಡುದ ಮಾಮಲ್ಲ ಧರ್ಮದ ಒಂಜಿ ಚರಿತ್ರೆ ಉಂಡು. ಕಂಡೆ ಊಡುಡು ಆ ಕಾಲಗಟ್ಟುಡು ದೇವರಾಯ ಬಳ್ಳಾಲು ಕಾಮರಾಯ ಬಳ್ಳಾಲು ದುಗ್ಗು ಬಳ್ಳಾಲ್ತಿ ಪಣಪುನ ತಗೆ ತಂಗಡಿಯಲ್ಲಿ ಉಪ್ಪೇರು. ಆ ಪೊರ್ತುಡು ತನ್ನ ದೇವರಾಯ ಬಳ್ಳಾಲ್ರು ಕಾಮರಾಯ ಬಳ್ಳಾಲ್ರು ಪಡವುನು ಕಡಲಿಗೆ ಜಪುಡವುಡು ಮುತ್ತು ಮಾಣಿಕ್ಯ ವಜ್ರ ವೈಡ್ಯೂರಿನ ಕನವುಡು ಪಣದು ನಿಗಂಟು ಮಲ್ಪುನಗ ಪಡವುದ ಬೇಲೆ ಬೆಂದಂಡ ಪಡವು ಕಡಲಿಗೆ ಜಪ್ಪುಜಿ ಅವು ನರಬಲಿಕೇನುಂಡು. ನರಬಲಿಕೇನುಂಡ ಏನೇನು ಕೊರ್ಪುನಿ ಕಾಮರಾಯ ಬಳ್ಳಾಲಿಗೆ ದೇವರಾಯ ಬಳ್ಳಾಲಿಗೆ ಎನ್ಮೆನ್ಮ ಪದ್ನಾಜಿ ಜೋಕುಲಿತ್ತಂಡ್ಲ ಅರೆಬಡದಿ ಆ ಪದ್ನಾಜಿ ಜೋಕುಲಿಡ್ಲ ಒಂಜಲ್ಲ ನರಬಲಿ ಕೊರಿಯರ ತಯಾರಾಪುಜರು. ಅಪಗ ಕನ್ನಡ ಕಡದುಕ್ಕ ಬುಡ್ನಂಚೆತ್ತನ ಕಾಮರಾಯ ಬಳ್ಳಾಲ ದೇವರಾಯ ಬಳ್ಳಾಲ ತನ್ನ ನಂದು ಬಳ್ಳಾಲ್ ತಿನಡೆ ಬರ್ಪೇರು. ಎನ್ಮೆನ್ಮ ಪದ್ನಾಜಿ ಜೋಕುಳಿತ್ತನ್ಲ ನರಬಲಿಕ್ ತನ್ನ ಜೋಕುಲಿಡ್ದ ಅವಕಾಶ ಆಪುಜಿಯಿಂದ ಪಣಪನ ಸಂದರ್ಭಡು ತನ್ನ ಬೊಡದಿಯರು ಅವೇನು ಕೊರಿಯರೆ ಒಪ್ಪಿಜೇರು ಪಣಪನಂಚೆತ್ತನ ಕಾಲಗಟ್ಟುಡು ಕನ್ನಡ ಕಡದುಕ್ಕ ಬುಡುಪೇರು ಎವ್ವೆಪ್ಪು ದೆಪ್ಪೇರು ಮೋನೆಗೆ ಕುಂಟು ಬಾಡೊಂದು ಬತ್ತದು ತನ್ನ ತಂಗಳಿನ ಇಲ್ಲಡೆ ಬತ್ತದು ಪನೆ ಅಡ್ಡ ಜೆತ್ತದು ಕಣ್ಣನೀರು ದೆಪ್ಪೇರು ದುಕ್ಕಿಪೇರು. ಆ ಪೊರ್ತುಡು ಪಲಯ ನಿಮಿತ್ತ ಮೋಕೆದ ತಂಗಡಿ ದುಗ್ಗು ಬಳ್ಳಾಲ್ತಿ ಆರ್ನ ತರೆ ಪೂಜುವೆರು. ದಾಯಿಗಣ್ಣೆರೆ ಕನ್ನಡ ಕಡದುಕ್ಕ ಬಡುಪಾರಂದು ಕೆನ್ನಗ ಇಂಚೆಂಚ ಸಂಗತಿ ಮಗ ಪಡವು ಜಪ್ಪುಜಿ ಮುತ್ತು ರತ್ನ ವಜ್ರ ವೈಡೂರಿನ ಕನೆರೆ ಪಿದಡ್ನಂಚಿತ್ತಿನ ಎನ್ನ ಕಜ್ಜುಗ ಅಡ್ಡಿಯಾಂಡ ಬನ್ನಗ ಈರುದಾಯಿ ಚಿಂತ ಬುಡುಪರನ್ನೆರೆ ಎನ್ನ ಒರಿ ಮಗೆ ಉಳ್ಳೆ ಆಯನೇ ಯಾನು ಜೀವದಾನ ನರಬಲಿக்கு ಕೊರಿಯರೇನು ಪಿದಡ್ಬೆ ಬನ್ನಗ ಆ ಕಣ್ಣಡು ಕಡದುಕ್ಕ ಉಡುಪೇರು ತನ್ನ ಕರ್ಲ ಕೊಳಿನ ಒಚ್ಚಿತು ಕೊರ್ನಗ ತಂಗಡಿಲ ದುಗ್ಗು ಬಳ್ಳಾಲ್ತಿಲ ಬಳಿಪೇರ ಆಂಡಲ ಆ ಬಾಲಿನ ಕೊರ್ನವೇನೆ ಕೊನದು ಬಲಿ ಕೊರಿಯರೆ ಅನಗ ಅವಳು ಮಾಯಕಂದ ಶಕ್ತಿ ಒಲಿದು ಬರಪುಂಡು ನಿನ್ನ ಕಿನ್ಕನ ಬಿರಲ್ದ ನೆತ್ತೆರು ಪಾಂಡ ಯಾವ ಯಾನು ಒಲಿದು ಬರಪೆ ಅಂದ ಪಂಡಿನಡೆ ಕಿನ್ಕನ ಬಿರಲ್ದ ನೆತ್ತೆರುಗು ಪಡವು ಕಡಲಿಗೆ ಜಾರುಂಡು ಆಮುಖೇನ ಮುತ್ತು ರತ್ನ ವಜ್ರ ವೈಡೂರ್ಯಲನ ಪತದು ಏಳುಗಂಗೆದ ನಡುಡ್ದು ಪತೊಂದು ಬನ್ನಾಗ ಮಮಲ್ಲ ಕಾರ್ಣಿಕದ ಉಳ್ಳಾಯನ ಪೊರ್ಲ ಕಂಠದ ಮುಗ ತಿಕ್ಕೊಂಡು ಅವ್ವಾ ಲೋಹದ ಒಂದು ಪನೆರೆ ಇನಿವರೆ ಮುಟ್ಟೋಗಲ ಸಾಧ್ಯತೆ ಇಜ್ಜಿ ಬಾಕಿ ದೈವಳ್ನ ಮುಗೊಟ್ಟು ಕೋರೆ ಕೂಲಿ ನಾಲಯಿ ಪೂರ ಚಿತ್ರಣ ಇತ್ತಂಡ ಒಂದು ದೇವೆರ್ಲೆ ಕಂತನ ಒಂಜಿ ಪೊರ್ಲ ಕಂಠದ ನರಮಾನೆ ಒರುತ ಮುಗ ಅವು ಮೂಲು ಒರುವರ ಕಪ್ಪ ಆಪುಂಡು ಒರುವರ ಬೊಳ್ಳಿಯನ್ನ ಬೊಳುಪ ಆಪುಂಡು ಬಂಗಾರಿಯನ್ನ ಸಿಂಗಾರ ಆಪುಂಡು ಅಂಚಿತ್ತನ ಕಾರಣಿಕದ ಮುಗ ಅವಿನಿಕ್ಕಲ ಮೂಲು ಕಂಡೇವದ ಬೂಡುಡು ತಿಯರ ತಿಕ್ಕೊಂಡು ಐತೊಟ್ಟಿಗೆ ಬೇತೆ ಬೇತೆ ಸೊತ್ತುಳು ಕೂಚಿ ಆದಿಪ್ಪು ಗಂಟೆ ಆದಿಪ್ಪು ಆನೆ ಪಡಬಡು ಬತ್ತಿನವು ಪೂರ ಮೊಕಲೆಗೆ ತಿಕ್ಕೊಂಡು ಅವೆನೆ ಕನತದೆ ಕಂಡೇವುದ ಬೂಡುಳು ದೈವಳಿಗೆ ಉಳ್ಳಾಯಗ ವಿಶೇಷವಾಯಿನಂಚಿತ್ತನ ಸಾನ್ನಿಧ್ಯ ನಿರ್ಮಾಣ ಆಪುಂಡು ಅಂಚಿತ್ತಿನ ಉಳ್ಳಾಯೇ ಧರ್ಮರಸು ಉಳ್ಳಾಯೇ ಧರ್ಮ ಇತ್ತಿನಂಚಿತ್ತಿನ ಬೂಡು ಕಂಡೇವು ಬೂಡುಡು ಕೊನೆ ಊರುವೆರೆ ನಮ್ಮ ಸತ್ಯನಾಪುರದ ಸಿರಿನ ಬರಿವವು ಕೆಂಡ ಗುಜ್ಜರನ್ನ ಬರಿ ಅಂಚಿತ್ತಿನ ಸತ್ಯನಾಪುರದ ಸಿರಿಕ್ ಮೂಲ ಜೋಗವಂತನಂచెತ್ತನ ಕ್ರಮ ಉಂಡು ಅಂಚನೆ ಕುಮಾರಗಲ ಮೂಲು ಜೋಗ ಬರಪನಂచెತ್ತನ ಆಲಡೆ ಉಂಡು ಕಾರಣದಾದಂದು ಕೆಂಡ ಇಡೆ ಉಳ್ಳಾಯೆ ಬರ್ಪುನಂచెತ್ತನ ಪೊರ್ತುಡು ಮೂರು ಸಾರ ಕರಿಯ ಸಂಕಮಾಲೆ ಸಾವಿರ ಬುಳಿಯ ಸಂಕಮಾಲೆ ಇತ್ತಿನಂచెತ್ತನ ನಡೆ ಸಾವಿರ ಬೆರಮಾನೆರಿನ ಅಳಿತದೆ ಮೂಲು ಉಳ್ಳಾಯೆ ಕರಿಯ ಸಂಕಮಾಲೆ ಬುಳಿಯ ಸಂಕಮಾಲೆನ ಸಾನ್ನಿಧ್ಯ ಮಲ್ತಿರು ಪಣಪನಂచెತ್ತನ ಕಟ್ಟು ಪರಂಪರೆನ ಕೇನಬ ಅಂಚಾದು ಇನಿ ತುಳು ನೆಲತ ಅಸಂಖ್ಯ ಜನಕಲಿಗೆ ಆದಿ ಆಲಡೆ ಅದು ಕಂಡೇವುದ ಬೂಡಾದುಂಡು ಮೂಲು ಸಿರುಕಲಿಗೆ ಬರಿ ವಿಶೇಷವಾಯಿನ ಸೇವೆ ಕೊರದು ದಲ್ಯ ಉಂತದ ಆಯಿ ಬೊಕ್ಕನೆ ಅಪ್ಪಣೆದಿ ತೊಂದು ಆಯಿ ಬೊಕ್ಕನೆ ಉಳ್ಳಾಯನ ಭಂಡಾರ ಕಂಡೆ ಊಡುಡ್ದು ಬರಪನಂಚಿತ್ತನ ಕಟ್ಟು ಪರಂಪರೆ ಈ ನಡೆಟುಂಡು ಅಂಚಾದ ಅಂಚಿತ್ತನ ಮಮಲ್ಲ ಪ್ರಾಚೀನವಾಯಿನಂಚಿತ್ತನ ಕ್ಷೇತ್ರುಡು ಉಳ್ಳಾಯಗ್ ನಮಕ್ ಪಗ್ಗುಬೋದು ಬೇಷ ಬರ್ಪನ ಸಂಕ್ರಾಂತಿದ ಮನದನಿದ ಸಿಂಗೊಡೆದಾನೆ ಬೊಳ್ಳಿ ಬೊಳ್ಪು ಮೂಡ್ದು ಬರ್ಪನಂಚಿತ್ತನ ಸಂದರ್ಭಡು ಸಿರಿಮುಡಿತ ಜೋಗ ಬರ್ಪನ ಐಸಿರ I ತೊಟ್ಟಿಗೆ ಬಾಕಿ ಪರಿವಾರ ಶಕ್ತಿಲು ಮಾನೆಚ್ಚಿಡು ಬರ್ಪನಂಚಿತ್ತನ ಪುರ್ಲೆ ಬೇತೆ ಈ ನಡೆಕ ಪಂಡದ ಬರ್ಪನ ಸಭೆ ಕಮ್ಮಿ ಕೇಳದ ಬರ್ಪನ ಸಭೆ ಹೆಚ್ಚ ಅಂಚಿತನ ಕಾರ್ಣಿಕದ ನಡೆತ ಈ ಪೊರ್ಲ ಕಂಠದ ಚರಿತ್ರೆ ನಮ ತೆರಿಯೊಂಡ ಈ ನಡೆಟ್ ಆ ಧರ್ಮ ದೈವಳ್ನ ಉಳ್ಳಾಯನ ಸಾನ್ನಿಧ್ಯದ ಪೊಲಬಲಿನ ಪೂರ ಬಲೆ ನಮ್ಮ ತೂದು ಬರ್ಕ.